ಯಮಲೋಕ ಡೈರೆಕ್ಟ್ ಭೂಲೋಕ ತೂಚುಂಡು ಮಾರ್ರೆ. ಅಮ್ಮೇರೆ ನಾನೇ ಮಾತ ಪಿತೆ ಸೇರ್ದಾರು. ಓ ಎನ್ನ ಸಾವ ಐಕ 13 ದಿನ ತಾಕು ನೀಡೆ ಬರ್ರೆಗ್ ನಾನೇ ಮಾತ ಪಿದೆ ಎಲ್ಲಾರು ನಾನೇ ಕಕ್ಕೆ ಮುಟ್ಟುದಿಜ್ಜ ವಾಟ್ಸಪ್ ಪ್ರಶಾಂತೆ ಬತ್ತಿದ್ದೆ ಅಂತ ಕಕ್ಕೆದ ಅಂದ ಆಯನ್ ಪತ್ತಲಿ ಆಯ್ತೆ ನಾನು ಉಲಾಯ್ ಮಾಡ್ದೇರಾ ಆಯನ್ ಕಕ್ಕೆಲ್ಲ ಉಲಾಯ್ ಮಾಡ್ದೇರಾ ಶೇ ಓ ರಾಮ ದೇವರೇ ಈ ನಮ್ನೆ ಪೆತ್ತ ಲಕ್ಕವೇರು ಅಕ್ಲೇನು ಉಲಾಯ್ ಪಾಡ್ನ ಮೊದಲು ಕಾಲಿ ಕಕ್ಕೆ ಲಕ್ಕದೇರತ ಅಕ್ಲೇನು ಉಲಾಯ್ ಪಾಡ್ದೇರತ ಐಕ್ಯ ಪನ್ಪಿನಿ ನನ್ನ ಏರಿ ಪ್ರತಿ ಒಂಜಿ ಕೇರಿಗಲ ಬೆತ್ತದ ಕೆಕ್ಕಿಲಿಗ ಕೇಸರಿ ಸಾಲ್ ಹಾಡ್ಲಿ ತುಕ ಒಂಜಿ ಮಗೆ ಬೆತ್ತಲ ತೋಡ್ದು ಸೀಟ್ ಕಾಲಿಂಡು ಸೇ ಅವಳು ನಮ್ಮ ಭೂಲೋಕಡು ಸರ್ಕಾರಡು ಸೀಟ್ಗೋಸ್ಕರ ಲಡಾಯಿ ಮಂತೊಂದುಲ್ಲೇರು ಪೆವಿಕಾಲು ಪಾಡ್ದು ಕುಳ್ಳಿಲ ಗಾತು ಮೂಳು ಸೀಟ್ ಕಾಲಿಂಡು ಮಾರೆ ಓದು ಕುಲ್ಗನ ಅಂದದ ಆ ರಾಘವ ನಿನ್ನ ಬಟ್ಟಿದ ಕಾಸೆ ನಮ್ಮೇರು ಬರ್ಬೇರವ ನಾಯಿ ಬನ್ನಿ ಯಾನ್ ಬಂದಿನಿ ಯಮಲ ಕೂಡ ನಾಯಿಂದ ನಾಯಿ ಬನ್ನಿ ನಾಯಿ ಬನ್ನಿ ನಾಯಿ ಬಣ್ಣ ನೆನಪಂಡು ನೀನು ಅಮ್ಮೇರ ಜೊಲ್ಲೇರು ನಾಯ ನಿಕ್ಕು ಮಾತ್ರ ಬನ್ನಿನ್ಯಾ ಆ ನಮ್ನೆ ನಿಕ್ಕು ಸ್ವಲ್ಪ ಅದೇರು ನಾಯ ಮಾರಿ ನನ್ನ ಯಮಲೋಕ ಫುಲ್ಲು ರಸ್ ಆಪುಂಡವ ಅವೆಂಚ ಯಮಲೋಕ ಫುಲ್ಲು ರಸ್ ಆಪುಂಡು ಅವೆಂಚ ಹೊಸತೊಂಜಿ ಫೇಸ್ ಆ್ಯಪ್ ಬೈತನತ ಐಟು ಮಾತೆಲ್ಲ ಒರಾನಿ ಪರಬೆ ಒಂದುಲ್ಲೇರು ಮಾತ ಇಟೆಗೆ ಬರ್ಬೇರು ಅಂತ ಹೊಸತ್ತು ಮೆಂಬರ್ ಬರೋದಿಲ್ಲ ಮ್ಯಾಮ್ ನಮಸ್ಕಾರ ಬರ್ತೀನಿ ವೆಲ್ಕಮ್ ಟು ಯಮಲೋಕ ಥ್ಯಾಂಕ್ ಯು ವೆಲ್ಕಮ್ ಟು ಯಮಲೋಕ ಯಮಲೋಕದ ಸೆಟ್ಟಿಂಗ್ ತೂಪರಿ ಮುರಾನಿ ದೀಪಕ್ ಅವ್ರನ್ನ ಮದ್ಮದ ಸೆಟ್ಟಿಂಗ್ ಲಗನ ಉಂಡಿ ಆಯ ಮುಲ್ತೆ ಬಾಡಿಗೆ ಎಡ್ದುಕೊನತೀನಿ ಎಂಚಿನ ಅವಸ್ಥೆ ಮಾರೆ ನಮ್ಮದು ಆದ ಗೊತ್ತುಂಡ ನಮ್ಮ ಭೂಲೋಕಡುಪ್ಪನಾಗ ಪ್ರತಿದಿನ ಪ್ರದರ್ಶನ ಮನ್ ಕೊಡಿತೀನಿ ತೂಲ ಶಶಿರಾಜ್ ಕೌರ್ ಅರ್ನ ಟ್ಯಾಲೆಂಟ್ ಪ್ರದರ್ಶನ ಮಂತಿನ ಹಿಡ್ದು ಅರ್ನ ಮೂಜಿಲ ಬಿದ ಬುರ್ಜ ಐಟೊಂಜಾರ್ ನಾರಿ ಅತ್ಯವ್ ವೈದ್ಯೋ ನಾರಾಯಣ ಹರಿ ವೈದ್ಯೋ ನಾರಾಯಣ ಹರಿ ಅದ ಐಡ್ದ ಕುಡಂಜಿ ಗೊತ್ತು ನಿಂಕ ಜುಂಬಲಿಕಾ ಜುಂಬಲಿ ಕತ್ತವು ಬರ್ಬರೀಕಾ ಕುಡಂಜಿ ಕ್ಲೀನ್ ಗೊತ್ತು ಐಸ್ ಕ್ಯಾಂಡಿ ಎತ್ತವು ICU ಮೂಜಲ್ ನಾರು ಆಂಬುಲೆನ್ಸ್ ಇಟ್ಕನ ಇದ್ದೀನಿ ಅರ್ನ ಓಡೆ ಮುಟ್ಟದ ಮಂಡೆ ಮಾರೆ ಓ ಚಾಪ್ಟರ್ ಮಾರೆ ಕಾವ್ರೆ ಬಾಗಿತೇಟು ಬುಕ್ಕು ಪಾಟ್ನ ನನ್ನ ಬಾಡಿಗೆ ಗೊರೊಡ್ಚ ಆಂಬುಲೆನ್ಸ್ ಪಾಟ್ನ ಬಾಡಿಗೆ ಗೊರ್ರೆ ಇಜ್ಜಾತ ಡೈರೆಕ್ಟ್ ನೂತೇನ್ ಮಾಡಿ ಕಡಬಿಡ್ತೀನಿ ಯಾರು ನೂತೆನ್ಮ ಬಾರಿ ಕಾರ್ಣಿಕ ಹೌದಾನೆ ನೂತೆನ್ಮ ಕಾಯ್ದ ಗಣವ ಮಂತಿಲಕ ನೀವು ಮುರಾಣಿ ಮಂತೇರಾರು ಅವು ಪೂರ ಸೈಯಡ್ಯ ಈ ಸೈತಿನೆಂಚ ಏನ್ ಅವು ಬನ್ನ ಯಾನ್ ಸೀದಾ ಇಲ್ಲಾಗ ಬನ್ನಗ ಪಿದ ಇಲ್ಲಲ್ದ ಪಿದೈ ಆಂಜೋನ ಮುಟ್ಟಿತ್ತು ಏರಾ ಇಲ್ಲ ಪೊಗ್ಗುದೇರು ಬಂದು ಇಡೀ ಇಲ್ಲ ನಾಡಿಯ ಮೇ ಏರ್ಲ ತಿಕ್ಕಿಜೇರು ಲಾಸ್ಟ್ಗೆ ಬೊಡಿಜಿರ ಮಿತ್ಯ ಸಂಶಯ ಎನ್ನಿಯತ್ತ ಪನ್ಪನ ಭಾವನೆಡು ಯಾನ್ ಬಲ್ವಾಡಂಡೆ ತಾನೆ ಈ ಎಂಚ ತಿರ್ಬೈನಿ ಮರ ಕಟ್ಟದು ಎಂಚ ಆ ಮುಟ್ಟಿ ಎನ್ನನೆ ನಮ್ಮ ಇಡೀ ನಾಡ್ಯತ ಒಂಜಿ ಗಳಿಗೆ ಫ್ರಿಜ್ಜಿದ ಬಾಟ್ಲಿ ಮೀನು ಓಪನ್ ಮಾಡ್ತು ತೂತುಂಡ ಈಲ ಬದುಕುದ ಅಂಚಲ್ಲ ಮರ ಕಟ್ಟಿನಿ ಈನೆಂಚ ತೀರ್ಬೋಯ್ನಿ ಯಾನುಂಡತೆ ಫುಡ್ ಡೆಲಿವರಿ ಮನ್ಪರೆ ಫೋನಾಗ ಆಕ್ಸಿಡೆಂಟ್ ಅದು ತೀರ್ಬೋಯ್ನಿ ಅಂದ ಪಾಪ ಬಡವಡೆ ನಾನು ಕಾತೊಂದುಲ್ಲೇರು ಯಾನೊಂದು ಅರ್ಜೆಂಟ್ ಬೋದು ಡೆಲಿವರಿ ಕೊಡ್ತು ಬರೋಡ ಈರು ಬೈತೀನಿ ದೀಪಕ್ನ ಮದ್ನೆಗೆ ಹತ್ತಿ ಯಮಲೋಕ ಹೋಗು ಬರ್ರೆ ಪಾಪೆ ಅಲ್ಲೇ ಬಡ ಒಂದುಂಡಾಗ್ಲಿ ತುಲೆ ಇಂಜಿನ ಫುಡ್ ಫುಡ್ ಶೋರ್ಮಾ ಕಾಪೇರತಿ ಅಕಲ್ನ ಕರ್ಮ ಅದ ಮಾರ ಕೋಡಿ ಕಟ್ಟಾವ್ಜಿ ಎನ್ನ ಜೀವ ಬೈಲ ಕಾಂಡು ಎನ್ನ ಜೀವ ಬೈಲ ಕಾಂಡು ಅನ್ನ ಜೀವ ತೀಡೆ ಬೈತೀನಿ ಮಾರ ಯಮೇರ್ ಬರೋದಿಲ್ಲ ಯಮೇರ್ ಬರೋದಿಲ್ಲ ಯಮ ಹತ್ತು ಅಪಗಂಡ ಬುಲೆಟಾ ಹತ್ತು ನಾನು ಗುಪ್ತೆ ವಿಚಿತ್ರ ಗುಪ್ತೆ ಹತ್ತು ಚಿತ್ರಗುಪ್ತೆ ಇದನ್ನೆಲ್ಲ ವಿಚಿತ್ರ ಗುಪ್ತೇನೆ ನೆತ್ತ ಬಂಜೋಣ ತಿಗಲೇನು ನನ್ನ ಜಾಪುಜಿ ಮಾರ ಯಾನ್ ಕೇಳಿ ನಿಕ್ಲೆಗಿ ಯಮಲೋಕಡು ಎಂಟ್ರಿ ಅನ್ನಗ ಮ್ಯೂಸಿಕ್ ಉಂಡಾ ಎಂಕ್ಲೆ ಮಾತೆಕ್ಲೆ ಎಂಟ್ರಿ ಮ್ಯೂಸಿಕ್ ಉಂಡಾ ಈ ಮುಲ್ಪದ ಮ್ಯೂಸಿಷಿಯನ್ ಏರು ನಿರ್ಮಲ್ ಪಾಂಗಾಳ ಆರಿಡೆ ಬೈದೇರತ ಆರೆಂಕ್ಲೆಗೆ ಎಂಟ್ರಿ ಮ್ಯೂಸಿಕ್ ಕೊರ್ದು ನಾಟಕದ ಪ್ರಾಕ್ಟೀಸ್ ಹೋಗಿ ನಾಟಕವು ಎನ್ನ ದೊಡ್ಡಮ್ಮ
ಎನ್ನ ದೊಡಮ್ಮ ಅವಳು ಎನ್ನ ಚಿಕ್ಕಮ್ಮತ ಅವು ಬೂಲೊಕ್ಕಡು ಮೂಲ ಬಣ್ಣಗ ಎನ್ನ ದೊಡ್ಡಮ್ಮ ಮೂಲು ಬಂದಾಗ ಎನ್ನ ದೊಡಮ್ಮ ಇಂದು ಕಾಪುರಂಗ ತರಂಗದಕ್ಕಲ್ಲ ಪೊಪ್ಪ ಮೂಲ ಬಣ್ಣಗ ದೊಡ್ಡಪ್ಪ ಮೂಲು ಬಣ್ಣಗ ದೊಡ್ಡಪ್ಪ ಶಶಿರಾಜ್ ಕವರ್ನ ICU ಮೂಲ ಬಣ್ಣಗ ಪೂಣ ICU ಇದೇ ಬತ್ತಿ ఒక ಫೂನ ಇಂದು ಸುಂದರಾಯಿ ಮಂದಾರನ ಬಂಜಿಗಾ ಕೊರ್ಚಿ ತಾರೆ ಉಮಿಲಿ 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 ವಾ ಅವು ಮೂಲ ಬೈಚಿ ಅವ ಒಮಿಲೇತ ಇಂದು ಕಾಪಿ ಕಾಡ್ರೇನ ಬಾಬು ಮೂಲ ಬಣ್ಣಗ ಗಾಬು ಮೂಲು ಬಣ್ಣ ಗಾಬು ಬಣ್ಣ ಗೊತ್ತಾಂಡ ಅವ ಎಂಚ ಗೊತ್ತ ತೀರ್ಥರು ಬಂತೇರು ಎಂಚಂದು ಅಂಚ ಸೈತಿನಿಗೆ ಇಂಚ ಸೈತಿನಿಗೆ ಗಾ ಬಾಪುಂಡು ಇರ್ನ ಕಾಸ್ಟ್ಯೂಮ್ ಎಡ್ಡುಂಡಿ ಡ್ರೆಸ್ ಸೂಪರ್ನು ಒಲ್ತು ಲಲಿತ ಕಲ ಆಡ್ಸರ್ದ ಅತ್ತೆ ಶಿಕಲ್ಲ ಆಡ್ಸ ರಾಮ ಸರತನ್ನೆ ಲಟ್ಟ ಎತ್ತೇರು ಮಾರ ಆರೇ ಬತ್ತೀನಿ ಮಾರ ಇಡೇಗು ಅಂಚ ಅತ್ಯ ಹೋಗ ಖುಷಿ ಕಲಲತ್ತು ಲಲಿತ ಕಲಲತ್ತು ಎಂಗ್ಲಿ ಮೂಲ ಟೈಲರ್ ಉಲ್ಲಿ ಟೈಲರ್ ಏರ್ ಟೈಲರ್ ಏರ್ ಏನ್ ಟೈಲರ್ ಮಾತೆರ್ಲ ಇಟೇಗೆ ಬೈತೀರ್ ಮಾರ ನಾಟಕ ಮೂರೇ ಮೂಲೆ ಸರಿ ನಿನ್ನ ಪುದರ್ದಾದೆ ದೀಪಕ್ ನಿನ್ನ ದೀಪೇಶ್ ನಿನ್ನ ದೀಪೇಂದ್ರಿ ನಿಕುಲು 3 ಜನ ಅಲ್ಲ ದೀಪು ನಕುಲೇನಾ ಎಂಕಲು ಮೂರು ಜನ ದೀಪು ನಕುಲೆ ಮೂಲು ದೀಪು ನಕುಲೆ ಏರ್ಲೆಜ್ಜೇರಿ ಉಲ್ಲೇರು ಏರು ತೂಗು ದೀಪು ಅವೇರು ದರ್ಶನ್ ನಮ್ಮೇರು ಆರು ಬೇಗ ಬೈದೇರು ಹೌದಾ ಹೌದಾ ಮೂಲ ತೆಟ್ಲಾಕುಂಡ ಮೂಲ ತೆಗ್ಲಾಕುಂಡ ಒಂದು ಸಿಗ್ನಲ್ ಆತಿ ಬರ್ಕೊಳ್ಳಿ ಎಮೇರ್ ಬತ್ತೀರಿ ಅಮ್ಮೇರ್ ಬತ್ತೀರಾ ಅಮ್ಮೇರ್ ಅಂದು ಮಾರ್ರೆ ಎನ್ನ ಅತ್ತು ನಿಕಲ್ನ ಮಾತಿರ್ನಲ್ಲ ಅಮ್ಮೇರ್ ಯಮರಾಜ ಬತ್ತೀರು ಒಂದೇ ಮೇರೆ ಈ ನಮ್ನೆಲ್ಲೇರು ಎಮೇರೇನ್ ಚೊಪ್ಪಿರು ಮಾರ ಬರ್ಕೊಂಡು ಇಟ್ಟು ಕಾಟಿ ನಿಕಲು ಎಂಕುಲ್ ನೆಟ್ ಬತ್ತೀನಿ ಎಂಜಿನ ಬಲ್ಲಿ ಬರ್ಕೊಳ್ಳಿ ನಮ್ಮ ರೈಸ್ಯ ಅಂಬೆ ಹೇಗ್ ಬಾ ನಮ್ಮ ರೈಸ್ಯ ಹೇಗೆ ಮೂಲು ಮಾಲುಂಡು ನಿಕ್ಕೆಂತ ಬತ್ತೀಯ ಎಮೇರೆ ಈ ನಮ್ನೆ ಮಾಲೊಂದು ಲೇರು ಅವು ಅಮಾಲ್ಡು ಮಾಲ್ ನತ್ತು ಅದೇ ತಾಂಗೊಂಡ್ರೆ ತೀರುಚಿ ಗದೆ ತಾಂಗೊಂಡೆ ತೀರುಜ ಗದೆ ಒಂಜಿ ಸೈಡ್ ನೆಕ್ಕೆ ಆತನು ಗದೆ ಒಂಜಿ ಸೈಡ್ ನೆಕ್ಕೆ ಆತನು ಅವಿಯಾನ್ 10 ದಿನ ರಜೆ ಇತ್ತೆ ಅಂಚ ಗದೆನ್ ಮೇಡ ಕೊಡ್ತೀನಿ ವೇದಾದ ಅಂತೀನಿ ಅದಂತೀನಿ ಬ್ಯಾಂಕ್ ತಗಲೆ ಅಡ ದೀತೀನಿ ಗದೆಲ್ಲ ಬ್ಯಾಂಕ್ ಡಡೋದಿದ್ದೀರದ ಅವು ನೆಕ್ಕೆ ತಿಂದಾನೆ ಅವು ಬ್ಯಾಂಕ್ ತಗಲು ಬಂಗಾರ ಹತ್ತ ಅಂದ ಅಂತ ಹೇಳ್ತಾರೆ ಏಂಚಿನ ಅವಸ್ಥೆ ಮಾರೆ ದೇವರ ಯಾನ್ ಪಿಕ್ಚರ್ ಪೂರ ತೂತೆ ಏಮಿ ದೊಡ್ಡ ನಲಕ ತೋರೋಪಿರತ ನಾನೇ ಚಿಕ್ಕಣ್ಣಲಕ ಎತ್ತೇರ ಇದು ಆರು ಡೈಲಾಗ್ ನೆನಪು ಅನ್ಪುನಿ ಮನಪುಡ ಜಾಸ್ತಿ ಅರೆ ಅವನಿಗಿನ ಕಲ್ಪನೆ ಮೊಕಮೂಲು ದು ಮುಲ್ಪನೆ ನಿನ್ನ ಇಲ್ಲೋಲ್ಯಾ ಎಣ್ಣೆಲ್ಲ ಕಲ್ಪನೆ ಇರ್ನ ಎನ್ನ ಮುಲ್ಪನೆ ಕೊಡಗೆ ಮುಲ್ಪನೆ ಮಂಡ ಮುಲ್ಪನೆ ಮುಲ್ಪನೆ ಮಂಡ ಬುದರಿಜೆ ಮುಲ್ಪನೆ ಮಂಡ ಮುಲ್ಪನೆ ಮೂಜಿಗೆ ಪಟ್ಟಿಂಗ ಬ್ಯಾ ಮಾರೆ ಭೂಲೋ ಕೊಡಿ ನೆರಡು ನಿಂತಿನಿ ಮಾರೆ ಈ ನೆರಡು ಯಮಲೋ ಕೊಡ್ಲ ಉಂಡ ಮಾರೆ ಸಾವು ಅವೆಂಚ ಈ ನೆರಡೆ ಅವ ಮೇ ಕಲ್ಪದಿ ಎಂಜ ಬೇವರವರ ಭೂಲೋಕ ಬಂದುಪ್ಪೆ ಅವಳಡ್ಡು ವಾಟ್ಸಪ್ ಗ್ರೂಪ್ ಉಂಡು ಒಂಜಿ ಕಾಮಿಡಿ ಕೊಡ್ಲ ಒಂಜಿ ಬಿ ಕಂಪನಿ ಐಟ್ ಮ್ಯಾನ್ ಸೇರ್ಪದೆ ಕಾಮಿಡಿ ಕುಟ್ಲ ಗೊತ್ತುಂಡು ಬಿ ಕಂಪನಿ ಅದೇ ಈ ಕಂಪನಿ ಅದೇ ಬಿ ಕಂಪನಿ ಮಂಡ ಆರಾಟು ಗ್ರೂಪ್ ಉಡು ಒಂಜೆಡ್ ನೆರಡೆ ಬೊಕೊಂಜಿಡ್ ಅರಬೈ ಎಂಜ ಒಂಜೆಡ್ ನೆರಡೆ ಬೊಕೊಂಜಿಡ್ ಅರಬೈ ನೆರಡೆ ಗೊತ್ತ ನರಪಾಯ್ತಾತಿ ಏನು ಅಣ್ಣ ಕೊಡ್ಚಿ ಮುರಣಿ ಬೆಂಗರ ಎಡ್ದು ಇಡೀ ಮುಟ್ಟ ಕೇಂದಿನೇ ಯಾವು ಅತ್ತು ಇಡೀ ವಾಟ್ಸಾಪ್ ಅವೇ ಅರಬೈ ನಿನ್ನ ಅತ್ಯ ಈ ಕಂಪನಿ ಬಂಡನಂಡ ಅಕುಲ್ ನಮನು ಯಮಲೋಕದ ಅಕುಲುಂದ್ಲ ತೂವಯರ್ ಯಾನ್ ಪನ್ಪುಡೆ ಸರಿಯಾದ ಕೇಳಲೆ ಮೂಲು ಕೆಲವೊಂಜಿ ನಿಯಮ ಉಂಡು ಅಲ್ಲೇ ಒಂಜಿ ಆನಾಡು ಪೊನ್ನಾಡು ಪರ ಶ್ರೀ ಪರ ಪುರುಷೆ ಸಂಘ ಇಜ್ಜಂದಿ ನಾಯಕ ಬೆಂಜ್ ಕಾರು ರಡ್ಡು ಮೂಜಿ ಸಂಘ ಮಂತಿನ ಕ್ಲೇಗ್ ಲ್ಯಾಂಬಿ ಸ್ಕೂಟರ್ ಅದೇ ಏ ಇದಾಯ ಬುಲಿಪುಣಿಯಾ ನಿನ್ನ ಬೊಡಜಿ ತೀರ್ಬೋತಲ್ಲತ ಅಂದೆ ಬಂದಾಗ ನಿನ್ನ ಬೊಡಜಿ ತಿಂತು ಎಂಬೆ ಈತ ಎನ್ನ ಬರ್ತಿಂತು ಏನು ಓಲಲ್ಲ ಎಂಚೊಲ್ಲಲ್ಲಿ ಅಲ್ಲಿ ಸೈಕಲ್ ಬೋಂತಲು ಮೂಲು ಸೈಕಲ್ ತಿರ್ತು ಹೋಲ ಇಜ್ಜ ಅಂದತೆ ಉಂಡು ಓ ಕೈಗಾಡಿ ಅವೇರೆಗು ಮದ್ದಿ ಮೇಲೆ ಯಾವನ್ನ ಕ್ಲಿಂಗ್ ಇನ ಇದೆಯಾ ಅಡೆಗೆ ಅಲ್ಪ ದೂರ್ನಿ ಎಂಕಿತ್ತೆ ಅಂದಾಜಾಯ್ತು ಇನ ಎಂಕಲ ಮದ್ಮೆ ಆತಿ నీకు భూలో కొట్ల కైగాటి మూల కైగాటి అవ ಮಾನವರೇ ನಿಕ್ಕುಲೆ ಎಂಕ್ಲೆ ಈಗಲ ಪಾಪ ಕರ್ಮಣಿತ್ತ ಬನೋಡು ಪಲ್ಲೆ ದ ಪನ್ ಪುನಂದು
ಯಮರಾಜಕ್ಕೆ ಏನೊಂದು ಉಪ್ಪುನಾಗ ಏರ್ಲ ನಡುಕು ಬಾಯಿ ಪಾಡ್ರೆ ಬಲ್ಲಿ ನಡುಕು ಬಾಯಿ ಪಾಡ್ಯಾರು ಕೂಡ ಸುರುಡ್ದಿ ಏ ಸುರುಕ್ ಯಾನ್ ಪನ್ಪ ಏ ಎಂಕ ದುಮ್ಮೆ ಫೈಲ್ಸ್ ಮಾರೆ ಏಳು ತಾಗುಂದಲ್ಲ ಪೋಪೆ ಪನ್ಪ ಮನು ಯಾನಂಜಿ ಪೊಣ್ಣ ಲವ್ ಮಲ್ತಿತ್ತೆ ಆ ಪೊಣ್ಣನತ ಹಬ್ಬಲ್ಲ ಮಂದ ಕೂಡ ಶುರು ಮನ್ಪು ಯಾನಂಜಿ ಪೊಣ್ಣ ಲವ್ ಮಲ್ತಿತ್ತೆ ನಡುಕು ಬಾಯಿ ಬಾಡಂತೂ ಇನಿ ಅರಚಿ ಕೂಡ ಶುರು ಮನ್ಪು ಇದಾನೆ ಅಮಸರಿ ಸರಿಯಾ ಅಲ್ಲ ಮಾರ್ನ ನಿಂಡಪ್ಪಾಡಿ ಯಾನ್ ಎಮ್ಮೆ ಇರಿ ಅಮೇದ ಹಾಕಾಂಜಿ ಎಂಗ್ಲೆ ಕತ್ತಿ ನಮ್ಮ ಸೈತ ಬಿಡ್ಬಿಡೋಣ ದೇ ಯಾನಂಜಿ ಪೊಣ್ಣ ಲವ್ ಮಲ್ತಿತ್ತೇನೆ ಅಂಚ ಅಲ್ಲ ಎಂತೂವರ ಅಲ್ಲ ಇಲ್ಲಡೆ ಪೋಯ ಅಲ್ಲ ಇಲ್ಲಲ್ಲಿ ಏರ್ಲ ಎಜ್ಜಂಡು ಅಲೆಗ್ಯಾನು ಇರ ಮನದ ನಾಲ್ನ ಇಲ್ಲಡೆ ಪೋಯ ಆಲ್ ಇಜ್ಜಂಡು ಅಲ್ಲ ಪಳಿ ಇತ್ತಳು ಅಲೆಗ್ಲಿಯಾನು ಇರ ನಡ್ತಿನ ಬುಡ್ದು ಪೋಯ ಆಲ್ ಎಜ್ಜಾನು ಅಲ್ಲ ಪಳಿ ಎಜ್ಜಂಡು ಅಲ್ಲ ಅಮ್ಮೇರು ಇತ್ತೀರು ಅಲ್ಲ ಅಮ್ಮೇರುಗ್ಲೆಯಾನು ಅಂಚ ನಿಕ್ಕಲ್ದಾನೆ ಆಮೇಕ್ ಪೋಯ್ನಿ ಈ ಎಂಕಲೆಲ್ಲ ಬುಡ ಮಾರ ಚಿತ್ರಗುಪ್ತ ಏಬಾ ಮೇರ್ ಮಾರುತಿ ತಿನ್ಪೇರು ಮಾರೆ ಏ ಮಾರುತಿ ಅತ್ತವ್ ಅವ್ ಸ್ಟಾರ್ ಕೊರ್ಲಿ ಚಿತ್ರಗುಪ್ತ ಯಮರಾಜ ಕೊದಿಪ ಎಣ್ಣೆ ಬಾಡ್ಲ ಮ್ಯಾನು ಬಲ ಬರ್ಲ ಎಣ್ಣೆ ಉಂಟು ಎಣ್ಣೆ ಬೊಚ್ಚನ ಎಂಚಿನೆ ಕರ್ಪೂರದೆ ಬಾರನೆ ಯಮರಾಜ ಅದೇ ಕೊದಿಪ ಎಣ್ಣೆ ಬಾಡ್ಯಾನ ಒಲ್ತು ಕೆಲಸ ಮಲ್ಪೇರ್ನೆ ಬಿಡು ಪೂಜೆ ನಿನ್ನ ಬಾನು ಎನ್ನದಾದ ಗೊತ್ತು ಇನ್ನ ಒಂಜಿ ನಿಮಿಷ ಅತ್ತು ಸುರಂತ್ಯ ಅಮಾರ ಈ ಅಂಚ ಮತ್ತ ಬೆಟ್ಟ ಬೆಣ್ಣೊಜ್ಜಿ ಆರ ಬಗ್ಗನಗ ಆರ ತೂ ಕುಂಟುಗು ತೂ ಬತ್ತು ಅಂದ್ರೆ ಅನ್ ದೆಪ್ಪರ ಪೋಯಿ ನಾತಿ ಆಚ ಬೇತ ಬೇತ ಎಣ್ಣು ಮಾಡುದು ಯಾ ಪನ್ಪೆ ಬಾನು ಇಂದಿಯರು ಏ ಯಮೆ ಮಾರೆ ಈಗ ನೆಂಚಿನ ಯಮೆ ಒಂಜಿ ಎಮೆಂದು ಫೀಲೆ ಬರ್ಪುಜಿ ಮಾರೆ ಒಂಜಿ ಜೀವಲೆಜ್ಜಿನ ಇಕ್ಕ ಸೈತ್ ಬೇರೆ ತೋರಾರೆ ಏನಿಗ್ಯಾ ಯಾನ್ ಎಮ್ಮೆ ಸೊ ಎಂಕ್ಲೆಗಾಮೆ ಇಂದು ಯಾಂದಾದ ಮಂತ್ರಿ ಮಂಡದ ಯಾನೆನ್ನ ಬೊಡಜಿಗೆ ನೆತ್ತರ ಅಪ್ನೇಟ್ ಹಾಕದೆ ಕೆಪ್ತಂಡೆಗವೆ ಯಾನು ಬೆಂದ್ರಿಗೆ ಮೀಯರ ಫೋನಾಗ ಲ್ಯಾಂಡ್ ಲೈನ್ಗೆ ಫೋನ್ ಬತ್ತನು ನಾನು ಆಲ್ಡ ಪಣ್ಲೆ ಏನನ್ನ ಕೆಂಡ ಆರು ಇಜ್ಜಿರು ಬಲ್ಲ ನಾನು ಆಲ ಆರು ಉಲ್ಲಿருந்து ಬನ್ನಿನಿ ಐಕ ಹಾಕಿನಿ ಉಲ್ಲೇರು ಪಣ್ಯ ತಮ್ಮ ಹಾಕಿಂದ ಐಕ್ಯಾ ಅವು ಎಂಕ ಬೈದಿನ ಕಾಲ್ ಹತ್ತು ಅವು ಅಲೆಗೆ ಬೈದಿನ ಕಾಲು ಇನ್ನ ಬೋಡದಿ ಭಯಂಕರ ಚಾಲು ಬೇ ನಿನ್ನ ಬೊಡಜಿಗೆ ಸೈಕಲ್ ಕೊಡ್ತೇರ್ಬೆ ಅವು ಅಂಚತ್ತು ನೀಕಲ ಪಾಪ ಕರ್ಮದ ಮತ್ತೆ ಲೆಕ್ಕಾಚಾರ ಅವನುಂಡು ಇಂಕುಲ್ಕೆನ್ನ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊಡು ಶಿಕ್ಷೆ ಕಮ್ಮಿ ಸರಿ ಅವು ಅಂದ ತುಂಬರಿ ಪಂತೆಗೆ ಅವು ಲಕ್ಕುಮಿಂದ ಕಲ ನಾಟಕತಿ ಅವು ಅತ್ತಿಯ ಯಾನ್ ಎಮ್ಮೇರು ಏನ ಗೆನ್ಪಾಡು ಯಾನ್ ಅಮ್ಮೇರ್ನ ಗೆನ್ ಪೂಜಿಗೆ ಈರೇನ್ ಗೆನ್ಪೆ ನಾನು ಮರ್ಲು ಅಂಚತ್ತು ಮಾರಾಯ ತುಂಬುದ ಗಾದೆನು ಇತ್ತದ ಗಾದೆಗೆ ತಜುರ್ಮೆ ಮಲ್ತು ಕೊನೋಡು ತುಂಬುದ ಅಂದ ರೆಡಿ ಅತ್ತ ಗೋಲು ಕೊರ್ದು ಪೆಟ್ಟು ತಿಂದಿ ಲೆಕ್ಕ ಮಾಲ್ ಕೊಡ್ದು ಮಾನ ಕೆಟ್ಲಕ ಸೂಪರ್ ಅಲ್ಲ ಎಂಗ್ಲೇಟ್ ಪೂರ ಮಾಲೆ పేరుకు బత్తినాగి ఎరిమేద క్రేదాయి ಧರ್ಮకు ನಿಂಗರೆ ಬತ್ತಿನಾಗ ಮಾಲ್ತ ಕ್ರಯದಾಯಿ ಸೂಪರ್ ನುಂಗೆಲ್ ಬೀಗು ಬರ್ಸ ಬತ್ತಿ ಲೆಕ್ಕ ಸೋಡಚ್ಚಂದ ಮಾಲ್ ಪಾರ್ ಲೆಕ್ಕ పొడి గంటకు పొడి గొప్పర నీరు గంటకు తప్పు గొప్పర ಧರ್ಮತಿಕಣ ಮಾಲ್ ಬರ್ಪರ ಮಾಲ್ ಬರ್ದು ಕೂಚಿ ಗೊಬ್ಬರ ಸೂಪರ್ వానతో ఉప్పిందండ బూర్ను ముసుంటుకే ಮೂಕು ಮುಟ್ಟ ಪರ್ನದನ ಬೂರ್ನು ತೋಡಿಗೆ బజ్జే కండెంట్ల కల్వేని ఆనే కండెంట్ల కల్వేని ಸರ್ತಿ ಬರ್ನಲ್ಲ ಕುಡ್ತೇನೆ ಫುಲ್ ಬರ್ನಲ್ಲ ಕುಡ್ತೇನೆ నీకుల మాత ఎట్లా మాల ಮಾಲೆ ಪೂರ ಮಾಲೆ ನನ್ನ ಬರವಲ್ಲಿ ಇತ್ತ ವಿರುದ್ಧ ಪದ ಗಂಡ ಬೇರುಂಡ ನಿನ್ನ ಮಾಲುಂಡ మొక్కులెడుతు బల్లి మాల నెట్టి ఎంచ మాల బార్పణంతూ నెక్ ఇంగ్లీష్ ఇటు టవాల్ పనిపేరు కన్నడ అడు కరవస్త్రం తుಳುಟ್ಟು ಕೋಮನ అత్తమ ఐకుంటూ హిందిడి తాత పనిపేరు ಹಿಂದಿಡು మాల బర్రవల్లి ಹಿಂದಿನತೆ ರುಮಾಲ್ ఇట్లా మాల మాల ನಮ್ಮ ಹುಷಾರ್ಲಮ್ಮ ಬೇತಗೆ నువ్వే పుండికి ఎట్టి పండ దాదాపును ಎಟ್ಟಿ ಪುಂಡಿ పుండికి గోరి పండ దాదాపును ಮಾರಿ ಪುಂಡಿ పుండికి బసల పండ దాదాపును ಮಸಾಲೆ ಪುಂಡಿ పుండికి నీరు పండ దాదాపును ನೀರ್ ಪುಂಡಿ ಅತ್ತು ಪುಂಡಿ ಚಂಡಿ నా ఊరోలియా ಎನ್ನ ಊರು ಕುಕ್ಕುಂದೂರ್ తుకైతే స్పెల్లింగ్ పను ಸ್ಪೆಲ್ಲಿಂಗ KUL ಎನ್ನ ಊರು ಕುಕ್ಕುಂದೂರ್ ಅತ್ತೆ ನಜ್ಜಿ ಬಂತೀರಿ ఒక ಗೋವಾ సరే గోవాದ స్పెల్లింగ్ పను గోవాದ స్పెల్లింగ్ పను
GOVA. ಅಮ್ಮ ಐದು ನಿಕ್ಕು ಕುಕ್ಕುಂದೂರೆ ಬಂತೋಲಿ ಸರಿ ನಿನ್ನ ಊರಲ್ಲಿಯ ಎನ್ನ ಊರು ಕುಡ್ಲ ಕುಡ್ಲಾಡಿತ್ತ ಮೀನಿಗೆ ಭಾರಿ ಡಿಮಾಂಡ್ ಗೇತ ಮೀನ ಡಿಮಾಂಡ್ ಮೀನ ಸಾಯ್ಬೇರೆ ಕೆಟ್ಟ ಡಿಮಾಂಡ್ ಉಂಟು ಅವೆಂಚ ಭೂತಾಯಿಗ ರೇಟ್ ಏರ್ನಿ ಪೊಣ್ಣು ಜಕ್ಕೆಲ್ಲ ಕೂರ್ನಿ ನಮ್ಮ ಪ್ರಭು ಎಂಜ ಪ್ರಭು ನೇ ಆರ್ ಕೊಂಕಣಿ ಮೇ ಮಿಂಚ. ಎಮ್ಮೆ ಕೊಂಕಣಿ ಇನಿ ಗೊತ್ತೇನೆ ಪ್ರಭುಗೆ ಅಲ್ಲ ಕಾಸಿಡ್ದ ಮಂಗೇಶ್ ಪ್ರಭು ನಮ್ಮ ಎಗ್ಗೆವು ನಮ್ಮ ಕೊಂಕಣಿ ಅತ್ತಿಯ ಎಂಗ್ಲಿಗೆ ಜಾತಿ ಉಂಡ ಅರಸುಲೆಗೆ ಮರ್ಯಾದೆ ಕೊರ್ನಿ ಪ್ರಭು ಆ ಅರಸುಲೆಗು ಪ್ರಭು ರಾಜರಿಗೆ ಕಿನಿಯ ಕಿಣಿಯತ್ತು ಮಣಿ ಸರಿ ಮಲ್ಲಿ ಪ್ರಭು ಇಂಗ್ಲಿಷ್ ಒಂಚೂರು ವೀಕುಲರಿಗೆ ಏನು ಐನಗೇನ್ NATURE ದಾದ ನಟುರೇ. NATUR ನಟೂರೆಗೆ ಮಾರ್ಲೆ ನಿಕ್ ದೇವಸ್ಥಾನ ಬಾಕಿಲ್ ನಟ್ಟರೆ ಅಪ್ಪಜಾಮೆ NATUR ನಟೂರೆಗೆ ಕೇಂದ್ರ ಬೇರೆ ಅದ NATUR ನಟೂರೆಗೆ ಬರು ಇಚ್ಚಿರ ಅವಸ್ಥೆ ಬರು FUTURE ದಾದ ಪುಟುರೆ ಆ ಕುಟುರೆ ದಿಲಮೆ ಬಂಗಾರದ ಅತ್ಯ ರಾಧ ಮಂತಿದೆ ಎಲಿಮಿಂದ ಮತ್ತ ಮರಳುಂಡು ಮಾರೆ ಇತ್ತೆ KNOWLEDGE ದಾದ ಒಂದು ಕರ್ನಾಲಾಡ್ಜಿ ಮೂಲ ಫೇಮಸ್ ಅಂದತೆ ಎಮೇರಂಜಿ ಅಲ್ಕುದು ಬುರಿಯರ್ದಲ್ಲ ಫೋಫೆ ಅಂದ ಮಾರ ಬಲ್ಲೆ ಪನಿಗಳೇ ಬಲ್ಲಿ ನಮ್ಮ ಪುಣ್ಯಕೋಟಿ ಬರೀತೀನಿ ಯಾರಿಯ ಪುಣ್ಯಕೋಟಿ ಬರೀತೀನಿ ಯಾರು ಉಮೇಶ್ ಬಿಜಾರ್ ನಮ್ಮ ಸೈತು ಹೋದ್ರ ಕರೆಕ್ಟ್ ಆದ ದಾದ ಕೇಂದ್ರ ಕೇನು ದಾದಿ ಪುಣ್ಯಕೋಟಿ ಬರೀತೀನಿ ಯಾರಿಯ ಆ ಪುಣ್ಯಕೋಟಿಯ ಅವು ಜನಪದ ಪ್ರಭು ಮಕ್ಕಳು ಸರಿಗಟ್ಟು ಕೇನ್ಲ ಕೆಜ್ಜಿ ಭಾರಿ ಉಸರ್ಲಿ ಎಂಗ್ಲಂಗೆ ಸಮಸ್ಯೆ ಉಂಟತ ಅವು ಕೇನ್ಗನ ರಪ್ಪಗೇನ್ ನಮ್ಮ ಭೂಲೊಕ್ಕಡು ವರಮಹಾಲಕ್ಷ್ಮಿ ವೃತ ಮತ ಆಪಣತ ಅವಳು ಪೊಂಜಲು ಮಾತ ನಟ್ಟುಂದಾದ ಗೊತ್ತುನ 7 ಜನ್ಮಗ್ಲ ಅವೇ ಕಂಡನಿ ಬೋಡುಂದು ಅಣಮುಲು ಕಂಡನಿ ಎಲ್ಲನ ಕಂಪ್ಲೇಂಟಿಯ ಎಂಗ್ಲಿಗೆ ಹೊಸ ಬೋಡೆದಿ ಬೋಡ್ ಬಂದು ಎಂಗ್ಲು ದಾನ್ನು ಇತ್ತೆ ಪೊಂಜೋನಕಲ ಬೊಡೆಜಲ್ನ ಕಂಪ್ಲೇಂಟ್ ಅಂಚನ 7 ಜನ್ಮಗಲ ಖಂಡನಿ ಅವ್ವೇ ಬೋಡುನು ಪೊಂಜೋ ಬೊಡೆಜಲ್ಲಡ ಫಲ್ನೆ 7 ಜನ್ಮಗಲ ಖಂಡನಿಲ ಅವ್ವೇ ನಿಕ್ಲೆಗೆ ಮಾಮಿಲ ಅವ್ವೇ ಇವಾಗ ಸಮಸ್ಯೆ ಬರಾಟಿಕೆ ಎಟ್ಟ ಐಡಿಯಾ ಮಾರೆ ಬೊಕ ಮಾಮಿ ಬಂಡದಾದ ಮಾಮಿ ಬಣ್ಣ ಮಾಲಡು ಮೀಕ ಮಾಲಡು ಮೀಕನ ಮಾಮು ಬಂಡ ಗೊತ್ತನು ಮಾಲಡು ಮುರುಕುಗ ಅಂದಾತ ಅತ್ತು ಮಾಮು ಬಣ್ಣ ಐತೆ ಮಾಲಡು ಮುರ್ಕು ಗತ್ತು ಮಾಲ್ ಮುಗಿನ್ ಅವೆಂಚೆ ಮುಗಿನಿ ಮೀದ ಐಬಕ್ಕ ಮುಗಿಯೋಡತಿ ಐಟಿ ಎಂಕ ತಿಕ್ಕಿನ ಬೊಡೆದಿ ಏರ್ಗತಿ ಕರಲ್ಲಿ ಹೌದಾನೆ ಎನ್ನ ಫಸ್ಟ್ ಏಡ್ ತೂತಾರ ನೇರ ಮೈದಣ್ಣ ಆಯ್ನ ಎಂಚಿನ ಪಾತ್ರ ಒಂಜಿ ಪನ್ನಿನಿಯಾ ಎನ್ನ ಫಸ್ಟ್ ಏಡ್ ಆಲಿನು ಓಲು ಓಲಾಯಿನಿ ಓಲು ಊಟಿಡು ಓಲು ಪುಣ್ಯ ಉದಕ ಮಂಡಲ ಊಟಿಡು ಪೂರ ಫಸ್ಟ್ ಏಡ್ ಪೂರ ಆಂಡು ಫಸ್ಟ್ ಏಡ್ ಪೂರ ಮುಗಿದೇಕ ಎಂಗ ಬಾರಿ ಖುಷಿ ಆಂಡು ಬಾರಿ ಖುಷಿದೇಕ ಯಾನ್ ದೆತ್ತದ ಒಂದ್ಸಾರ ಕೊರಿಯ ಐಟ್ ಪೀರ 500 ರೂಪಾಯಿ ಪಿರ ಕೊಡ್ತು ಅನ್ಪಲ್ಲಿ ಎನ್ನ ರೇಟ್ ಈತ್ತೆ ಆನಿ ಯಾನೆ ಈ ಡೈವರ್ಸ್ ಕೊರಿಯಾನ ಎನ್ನ ಬೊಡೆದಿಂದ ಒತ್ತೊಂಡು 500 ರೂಪಾಯಿ ಜಲಂಬೆ ಬಾಜಿ ನಾ ಪರಿಯ ಸಾವು ನಿನ್ನ ಬೋಡಿಗೆ ಸೈಕಲ್ ಆಗ್ತಮೆ ಅಲ್ಲಿಗೆ ವೀಲ್ ಚೇರ್ ಬರೋ ಶಾಂತೆ ಬಾಜಿ ದಾದಾ ಇದು ಯಾನಂಜಿ ಕ್ವಶನ್ ಕೇನಡ ಪನ್ನೆ. ಈರ್ಪೂರ ಕೇನರತಿ ಈರು ಏತು ಉಸರು ಅಂತ ಗೊತ್ತಾವಡು ಸರಿ ಕೇಳಿ ಕಾಂಡೆ ಲಕ್ಕಿ ಪೆಟ್ಟಿಗೆ ನಮ್ಮ ದಾದ ಅಲ್ಪೋಡು ಕಣ್ಣದ ಬುರ್ಕುದೆ ಪಡು ಸಾವಿರ್ನ ಕಣ್ಣದ ಬುರ್ಕತ್ ಕಾಂಡೆ ಲಕ್ಕಿ ಪೆಟ್ಟಿಗೆ ಸುರುಕು ಕಣ್ಣು ಬುಲ್ಲಾವಡು ಕರೆಕ್ಟ್ ಫಸ್ಟ್ ಟೈಮ್ ಪರ್ನಗ ದಾದಾಪುಂಡು ಅಮಲಾಪುಡು ಅಮಲಿರ್ನ ಅಮ್ಮಗಾಪಿನಿ ಫಸ್ಟ್ ಟೈಮ್ ಪರ್ನಗ ಮಾಲ್ ಖಾಲಿ ಆಪುಂಡು ಲಾಸ್ಟ್ ಟೈಮ್ ಪರ್ನಾಗ ದಾದಾಪುಡು ಲಾಸ್ಟ್ ಟೈಮ್ ಪರ್ನಗ ಪರ್ನಯ ಖಾಲಿ ಆಪಿ ರಾಷ್ಟ್ರಗೀತೆಗಳ ರಾಷ್ಟ್ರ ಪ್ರಾಣಿಗಳ ದಾದ ವ್ಯತ್ಯಾಸ ಹೌದಾದ ಮಲ್ಲ ಸಂಗತಿ ಒಂಜಿ ಪತ್ಯ ಒಂಜಿ ಪ್ರಾಣಿ ಆತಿ ಅತ್ತ ರಾಷ್ಟ್ರಗೀತೆ ಬಣ್ಣಗ ನಮ್ಮ ಲಕ್ಕು ತುಂತುವ ರಾಷ್ಟ್ರ ಪ್ರಾಣಿ ಬಂದಾಗ ರಾಷ್ಟ್ರ ಪ್ರಾಣಿ ಬಣ್ಣಗ ಲಕ್ಕು ತುಂತು ಬಲಿಪುವ ಆರು ಉಸರಲ್ಲ ನಮ್ಮ ಪೊಣ್ಣುಲೆ ನೇಪಲ ಸಸರಾನ್ ಬೇರೆ ಬಲ್ಲಿ ಊಲೋ ಕೊಡು ಪೊಣ್ಣುಲೆ ಕೊಡ್ತೀನಿ ಅಂತ ಮರ್ಯಾದೆ ಬೇತಿ ಏರಿಗಳಾಗಿ ಗೊತ್ತಾನೆ ಇರು ಬಸ್ಗೆ ಬೋಲೆಗೆ ಡ್ರೈವರ್ನ ಹಿಂದಿನ 4 ಸೀಟುಗಳು ಮಹಿಳೆಯರಿಗೆ ಮೀಸಲು ಹಾಕಿದ ಸೀಟುಲು ಪುರುಷರಿಗೆ ಮೂಸಲು ಇದು ದೇವಸ್ಥಾನ ಬೋಲೆ ದೇವಸ್ಥಾನ ಪೊಣ್ಣುಲೆ ಪುನಿ ಏರು ಆರತಿ ಅರ್ಚನಾ ಮಂಗಳ ಪೂಜಾ ಗಾಯತ್ರಿ ತೀರ್ಥ ಪೂರ ಪೊಣ್ಣಿಲ್ಲ ನಾನು ಲಿಚ್ಚರ ಏರ್ ಬಣ್ಣಿಜ್ಜರಂದು ಉಳ್ಳರು ಒಳ್ಳೆರು ಈತು ಪೊಣ್ಣುಲೆಗೆ ಗಂಟೆ ಅಂಜನ ನಿಜ ಈತು ಪೊಣ್ಣುಲೆಗೆ ಗಂಟೆ ಅಂಜನ ಗಂಟೆ ಸುಮಾರು 4 ನಕಲು ಬೋರ್ಡ್ ಮಾತ್ರ ಅಷ್ಟೇಪಣವಾ ಎಮ್ಮೇರಿ ಸಂಗೀತ ಪ್ರಿಯರು ಒಂಚೂರು ರಡ್ಡು ಪದ ಪಂಡದು ಸಂತುಷ್ಟ ಮಲ್ ಪ್ರಯತ್ನ ಪದ್ಯನಾ
ಇಂದು ರಾಜ್ಯರು ಬರೆತಿನ ದಾಸಿಯರು ಪಂತಿನ ಏರ್ ಪುರಂದರ ದಾಸ್ಯರ ಪುರಂದರ ದಾಸಿಯರು ಪದ್ಯಾನ್ ಪೇರಿ ರಾಮದಾಸಿಯರು ಮೈಮ್ ರಾಮದಾಸ್ ಆಡು ಮುಟ್ಟದ ಸೊಪ್ಪಿಲ್ಲ ರಾಮು ಮಾಡದ ಮೈಮಿಲ್ಲ ಅನ್ಪೆ ಆ ಲೇ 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 ಆ ಲೇ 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 ಆ ಲೇ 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 ಪಂಚನ ಏತ್ ಶೋಗದ ಪದ್ಯ ಬರೀತೀರಿ ಆಲೇಲೆ ಏರೆಗು ಮದಿಮೆ ಅವಳು ಮೂಲ ಬತ್ತಿ ಬಕ್ಕ ಲೇಲೇನೆ ಸಂದೈನಿ ಮರಿಂಬೆ ಲೇಲೆ ಬತ್ತಲ್ಲ ಮಲ್ಲೆತ್ತ ಮಾಲ್ ಬೈಜಾತ ಕುಡೊಂಜಿ ಕುಡೊಂಜಿ ಉಡೊಂಜಿ ಅಕುಲೆ ರಾಜರ ಬರೆತಿನ ದಾಸಿಯರು ಪಂತಿನ ಅಕುಲೆ ಪನ್ಪೆ ವಾ ಪೊರ್ಲುಯಾ ಈಕೆ ನಗ ಪಾಡ್ದಾನ ಅವು ಪಾಡ್ದನ ಬಣ್ಣ ಉಂದುವ ನಿಕ್ಕಿ ಆಪಲ ಉಂದುವೆ ಅವು ಅಂಚತ್ತು ಕೊಂಜೋಳು ಮಾತ ಕಂಡಾಗ ನಟ್ಟಿ ನಡ್ರೆ ಪೋನಾಗ ಪನ್ಪುರಂಚಿನ ಪತಾವ್ ಅವಳು ಮೂಲು ಪಾಡ್ನೆ ಅರೆ ಉಸಾರುಲ್ಲಾರಿಯ ನಿಕುಲು ಏ ನಿನ್ನ ಪಾಪಕರ್ಮದಾದೆ ಯಮರಾಜ ಆ ಆರ್ನ ಪಾಪಕರ್ಮದ ಲೆಕ್ಕಾಚಾರ ಪೂರ ಎಂಡ ಉಂಡು ಅಂದ ಆರ್ನ ನಿಜವಾಯಿನ ಪುದರ್ ಹರೀಶ್ ಪಂಡದು ಬೆಂಗಳೂರು ಆಯ್ನ ಒಂಜಿ ಅಪಘಾತಡು ಆರ್ನ ಜೀವ ರಟ್ಟು ತುಂಡಾದು ಬುರ್ದಿತ್ತು ತೂಪಿನಂಚಿನ ಜನಕುಲು ವಿಡಿಯೋ ಚಿತ್ರೀಕರಣ ಮಲ್ತೊಂದಿತ್ತಿರತ್ತಂದ ಒರಿಲ ಆಸ್ಪತ್ರೆಗೆ ಸೇರ್ಸವನ ಬೇಲೆನೆ ಮಲ್ತಿಚೆ ಪಾಪ ಆಯಲ್ಪ ನರಕ ಬರೊಂದಿತ್ತೆ ಭೂಲೊಕ್ಕಡು ತೆರಿದಿನ ಕುಲು ಹಿರಿಯ ಕುಲು ಮತ ಪನ್ಪೇರು ಸೈನಗಾಡ್ಲ ಒಂಜಿ ಎಡ್ಡೆ ಬೇಲೆ ಮಲ್ಪಲೇನು ಅಂಡ ಈ ನಂಜಿ ನರಕದ ಜನಕುಲು ಎಡ್ಡೆ ಬೇಲೆ ಮಲ್ಪೆರೆ ಉಂಡ ಶಿ ಇಮ್ಮೆ ಪುಣ್ಯಾತ್ಮೆ ಇಮ್ಮೆ ಸೈಯರ ಅನಗ ತಾನು ಸೈಪೆಂದು ಗೊತ್ತಿತ್ತುಂಡಲ ನನ್ನೊಂಜಿ ಒರಿಪಾಯರಗೋಸ್ಕರ ಡಾಕ್ಟರ್ ಪಂಡೆ ಎನ್ನ ಅಂಗನ್ನು ದಾನ ಮಲ್ಪಲೆ ಡಾಕ್ಟರ್ ಎಂದು ಪುಣ್ಯಾತ್ಮೆ ಆಯಗ ದೇವಲೋಕ ಭೂಲೋಕ ಯಮಲೋಕ ಮಾತ ಏಳೇಳು ಲೋಕಲ ಮರ್ಯಾದೆ ಕೊರೋಡಿ The Father Mullah Charitable Institutions, the most modern linear accelerator, only one of its kind in this region for specific burning of cancer cells. We have all precision equipments and instruments for both invasive and non-invasive surgical procedures and diagnosis, ultrasonic color Doppler, CT scan and MRI machines. The operation theaters are equipped with contemporary equipments, high-tech intensive care units, neo and postnatal units, burns unit, cath lab and cardiothoracic units are fully equipped. Our NICU is the largest in the city. The blood bank and cell separator and casualty are 24-hour services. The Father Mullah Charitable Institutions.